ಇರ್ನ ಒಲ್ಪ ಲೊಕೇಶನ್ ಬಲ್ಲೆ ಎನ್ನ ಕೂತಾರ ಓ ಇರೇಗ ಬಾರಿ ಅಡ್ಡನ್ನ ತಪ್ಪೋಗ ಅವಂದು ಇದು ಡ್ರಾಮಾ ಎಂಚ ಸಾಮಾಜಿಕನ ಪೌರಾಣಿಕರ ಎಂಚ ಡ್ರಾಮಾವು ಫಸ್ಟ್ಗೆ ಶುರು ಆದ ಲಾಸ್ಟ್ಗೆ ಮುಗಿತು ಹಬ್ಬ ಸಾರ್ಥಕಾಂಡಿ ದೊಂಡ ಎಂಕುಲ್ಲದ ದೊಂಡ ಬೇನ ಅಂದ್ರೆ ಐಕ್ ಲಾಸ್ಟ್ ಗಾಟೆ ಗುಂತ ಮಂಗೆ ಆದದಕ್ಕೆ ಪೂರ ಆಲ್ಮೋಸ್ಟ್ ಪುತ್ತೂರು ಉಪ್ಪಿನಂಗಡಿಡೆ ಉಂಡು ಸೊ ಎಂಕ್ಲು ಪೇಮೆಂಟ್ ಪರ್ ಡೇ 3000 ಲೆಕ್ಕ ಕೊರೊಂದುಲ್ಲ ಓ ಮದಿಮೆ ಆತಜಿ ಇರೇಗ್ ಮದಿಮೆ ಆತಜಿ ಊರಿಡಿ ಓಂಗುವ ಮಾರ ನಿಕ್ ಮದ್ನಾರ ಸನ್ನೆ ನಿಕ್ ಹಾಯ್ ನಮಸ್ತೆ ಮಾತೆರೆಗ್ಲ ಸೊ ಇನಿ ಜೀವಿತಗ್ ಪ್ರ್ಯಾಂಕ್ ಮಲ್ಪಗ ಪಂದುಲ್ಲ ದಯಪಂಡ ಮಸ್ತ್ ಜನ ರಿಕ್ವೆಸ್ಟ್ ಮಂತೊಂದಿತ್ತಾರೆ ಜೀವಿತ ಗೋರ ಪ್ರ್ಯಾಂಕ್ ಮಲ್ಪಲೆ ಪಂದು ಬಟ್ ಯಾನ್ ಪ್ರ್ಯಾಂಕ್ ಮಲ್ತನ ಖಂಡಿತ ತಿಕ್ಕದು ಬರುವೆ ಅಂಚೈತೆ ಸಚಿಂಡ ಪ್ರ್ಯಾಂಕ್ ಮಲ್ಪಗ ಪಂಡುದುಲ್ಲೆ ಸೊ ತುಕ ವರ್ಕೌಟ್ ಆಪುಂಡ ಇಜ್ಜ ಪಂಡದು ಒಂಜ ಕಾಲ್ ಕಟ್ ಮನ್ಪೆರ್ಲಾವು ಬ್ಲಾಕ್ ಮನ್ಪೆರ್ಲಾವು ಎಂಚಿನ ಅಂದ್ ಗೊತ್ತಿಜ್ಜಿ ಐಕೆ ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜರ್ ದಯ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿ ವಿಡಿಯೋ ತೂಲ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪಲೆ ಪನ್ನೊಂದು ಇನ್ನಿತ ವ್ಲಾಗ್ ಶುರು ಮನ್ಪುಗ ನನ್ನ ಕಂಟಿನ್ಯೂ ಮನ್ಪುಣೆ ನೇನು ಸಚಿನ್ ಮೇನಡೆ ಸೇವ್ ನಂಬರ್ ಜೀವಿತಗ ಕಾಲ್ ಮಂತಂದ್ರೆ ಇರುತ್ತೆ ಲೌಡ್ ಸ್ಪೀಕರ್ ಏನಾ ಹಲೋ ಹಲೋ ನಾನು ದಿನಕರ್ ಪಂದು ಮಂಜೇಶ್ವರ ಇರು ಜೀವಿತ ಅದೇ ಅಂದು ಆ್ಯಕ್ಚುಲಿ ದಾದಾ ವಿಷಯ ದಾದ ಪಂಡ ಎಂಕ್ಲೊಂಜಿ ಡ್ರಾಮಾ ಟೀಮ್ ಓಪನ್ ಮಾಡ್ದೆ ಇರು ವೈಟಲ್ಲ ಉಳ್ಳಾರ ಐತೆ ಅವು ಕರೆಕ್ಟ್ ಒಂದು ಐಟ್ ಉಳ್ಳಾರೆ ಐಟ್ ಜಾಯಿನ್ ಆತ ಇಂಗ್ಲ ಮುಹೂರ್ತ ಮಾತ್ರ ನಾನು ಆಡಿ ಇಂಕನ ಪನ್ನೇರು ಆಲ್ರೆಡಿ ಜಾಯಿನ್ ಆದ ಸಮಯ ಅನ್ಪಲ್ಲೆ ಪಂಡ ದುಂಬು ಪಳಾರ್ನ ಟೀಮ್ ಅಡ್ ಅಂದೆ ಅವತ್ತ ಟೀಮ್ ಪೋಡತೆ ಸೊ ಮುರಣಿ ಜಾಯಿನ್ ಆಗಿ ನಾಟಕ ಸ್ಟಾರ್ಟ್ ಆತಿಚ್ಚಿ ಅಂದೆ ಪಂಡ ಎಂಕಲ್ನ ಒಂಜಿ ಜನ ರೆಫರ್ ಮಲ್ತೆರಿರೇನು ಎಂಕಲ್ನ ಪೆರೈಕ್ ಪಂಡೆ ಎಂಕ್ಲೊಂದು ಲೇಡಿ ಕ್ಯಾರೆಕ್ಟರ್ ಒಂಜಿ ಬೋರ್ಡ್ ಇತ್ತಂಡು ಸೊ ಎಡ್ಡೆ ಸೊ ಇನ್ನ ವಿಡಿಯೋ ಒಂದು ಬರೋ ಎಂಗ್ಲು ತೂ ದಾದೆ ಪಂಡರು ಪಂಡ ಏನ್ ಹೋಸ್ಟಿಂಗ್ ಮನ್ಪೆ ಗೊತ್ತಾಂಡೆ ಏನ್ ಹೋಸ್ಟ್ ಆಂಕರ್ ಅಂದೆ ಸೊ ಇಂಕ ಸರಾಗಿ ಪೋಗ್ಲ ಡ್ರಾಮಾ ಎತ್ತಿನ ಬಂಗ ಅಪರೂಪಕ್ಕೆ ಡ್ರಾಮಾ ತಿಕ್ಕಂಡ ಹೆಲ್ಪ್ ಆಪುನತೆ ಅಂಚೆ ಈ ಟೀಮ್ ಜಾಯಿನ್ ಆಯ್ನಿ ಓ ಅಂಚನೆ ಎಂಕ್ಲ ದಾದ ಪಂಡ ಎಂಕ್ಲ ಪಂಡ ಹೊಸ ಟೀಮ್ ಮಂಡ ಪೂರ ಆ್ಯಕ್ಟರ್ಸ್ ಪೂರ ಮಿಕ್ಸ್ ಮಲ್ತದ ಎಂಕ್ಲ ಒಂಜಿ ಮಲ್ತದಲ್ಲ ಸೊ ಎಂಕ್ಲ 3 ಮಂತ್ ಕಂಟಿನ್ಯೂ ಬುಕ್ ಆತನು ಓ ಅಂಚ ಕಂಟಿನ್ಯೂ ಬುಕ್ ಆತನ ಪಂಡ ಎಂಕ್ಲ ಪೂರ ಕುಡ್ಲ ಲೊಕೇಶನ್ ಉಂಡು ಸೊ ಇರೆಗ್ ಒಂಚೊಂಜಿ ಪೋಡ್ ಅಂಚ ಪೂರ ದಾಳ ಇಜ್ಜಿ ಕುಡ್ಲ ಲೊಕೇಶನ್ ಉಂಡು ಅಂಚಾದ ಎಂಕ್ಲ ಪೇಮೆಂಟ್ ಲಂಚನೆ ಎಂಕ್ಲಟ್ ಎಡ್ಡೆ ಪೇಮೆಂಟ್ಲ ಕೊರೊಂದುಲ್ಲ ಪಂಡ ಬಾಯ್ಸ್ಗೆ ಆಲ್ಮೋಸ್ಟ್ 2500 ಮುಟ್ಟ ಕೊರೊಂದುಲ್ಲ ಅಂಚನೆ ಫೀಮೇಲ್ ಕ್ಯಾರೆಕ್ಟರ್ಗೆ ಎಂಕ್ಲು 4000 ಮುಟ್ಟ ಇತ್ತೇನೆ ಪೇಮೆಂಟ್ ಮಂತೊಂದುಲ್ಲ ಎಂಕ್ಲು ಪಂಡ ಹೊಸ ಟೀಮ್ ಏನಿದ್ದಾರ ಪರ್ ಡೇ ಎಂಕ್ಲಿಗೆ ನೆಕ್ಸ್ಟ್ ಆಗಸ್ಟ್ ಹಿಡ್ದು ಕಂಟಿನ್ಯೂ ಶೋ ಎಂಕ್ಲಿಗಿತ್ತೆ ವೀಕ್ಲಿ ಒಂಜಿ 4 ಡ್ರಾಮಾ ಎಂಚಲ ಬುಕ್ ಅದನ್ನು ವೀಕ್ಲಿ 4 ಉಂಡು ಕುಡ್ಲಡಿ ಬೇತೆ ಅಂಚಿಂಚಿ ಒಂಚಿಲತ್ತು ಕುಡ್ಲಡಿ ಅಂಚಾದ ಎಂಕ್ಲವೇ ಇರೇನು ರೆಫರ್ ಮಂದಿತ್ತಾರೆ ಬಂದು ಇಂಚ ಕಾಲ್ ಮಲ್ತೀನಿ ಈಗದಲ್ಲ ಬರ್ಪಿನ ಇಂಟ್ರೆಸ್ಟ್ ದಲ್ಲ ಉಂಡೆ ಬರೋಲಿ ಪಂಡ ಎಂಕ ಏನೋ ಗೊತ್ತಾ ಹೋಸ್ಟಿಂಗ್ ಬುಡ್ರೆ ಮನಸ್ಸಿ ಜನ ಆ ಟೀಮ್ ಇತ್ತನತೆ ಓ ಅಂದೆ ಅಂದೆ ಇತ್ತನ ಎಂಕ್ಲೆಗ್ ಓಕೆ ಅಂಚ ಇಂಕ ಹೋಸ್ಟಿಂಗ್ ಮೂಲು 3-4 ತಿಕ್ಕನಾಗ ಇಂಕ ಲಾಸ್ ಇರೆ ಲೆಕ್ಕ ಪಾಡ್ಲೆ ಡೈಲಿ ಹೋಸ್ಟಿಂಗ್ ಇಪ್ಪನಕ್ಲೆ ಡೈಲಿ ಡ್ರಾಮಾ ಇಪ್ಪನಕ್ಲೆ ಏತ್ ಡಿಫರೆನ್ಸ್ ಬರ್ತಾನಲ್ಲ ಪಂಚ ಆಕ್ಚುಲಿ ಎಂಕ್ಲು ಫೀಮೇಲ್ ಕ್ಯಾರೆಕ್ಟರ್ಗೆ 4000 ಮಲ್ತೊಂದುಲ್ಲ ಇರೆಗ್ ಬೋಂಡ ಜಾಸ್ತಿ ಇಲ್ಲ ಮನ್ಪೋಲಿ ಎಂಕ್ಲು ಪಂಡ ಫೀಮೇಲ್ ರಡ್ಡು 3 ಜನ ಉಳ್ಳಿರು ಬೋಂಡಕ್ಕೇನು ಉಳ್ಳಿರು ರಡ್ಡ ಓಕೆ ಅಂಚ ಎಂಕ್ಲ ಪಂಡ ಅವೇ ರೀಸೆಟ್ ಮಂತೊಂದುಲ್ಲ ಎಂಕ್ಲ ಅಂಚನೆ ಸೊ ಎಂಕ್ಲ ಪಂಡ ಎಂಕ್ಲಗ್ ಹೈ ಬಜೆಟ್ ಉಂಡು ಅಂಚಾದ ಎಂಕ್ಲು ಒಂದು ಮಂತೊಂದುಲ್ಲ ಅಂಚ ಇರು ಈರೆ ಬೋಂಡ ತೂಲಿದೆ ಪಂಡ ಎಂಕ್ಲಿಗ್ ವೀಕ್ಲಿ ಇರೆಗ್ 4-5 ಫಿಕ್ಸ್ಡ್ ಡ್ರಾಮಾ ಇಪ್ಪುಂಡು ಸೊ ಇರೆ ಲೆಕ್ಕ ಪಾಡ್ಲೆ ಇವ್ರು ಏತ್ ಅರ್ನ್ ಮನ್ಪೋಲಿ ಮಂದು ಅಂಚ ಇರು ಹೋಸ್ಟಿಂಗ್ ಮಲ್ಪಲೆ ಹೌದಲ್ಲ ಮಲ್ಲ ಗಡಿ ಬಿಡಿಜ್ಜಿಯಾ ಹೋಸ್ಟಿಂಗ್ಲ ಪೋಲಿ ರೇಗ ಇನ್ ಕೇಸ್ ಒಂಜಿನ ನಾಟಕ ಇಜ್ಜದನಪ್ಪಗೆ ಇರೆ ಹೋಸ್ಟಿಂಗ್ ಪೋಲೇದು ಪ್ರಾಕ್ಟೀಸ್ ಎಂಕಲ್ನ ಆಲ್ಮೋಸ್ಟ್ ಕುಡ್ಲಡೆ ತೊಕೊಟ್ಟು ಅಂಚೆ ಅಪ್ಪನು ಹಾಂ
ಹೆಂಗಿಲ್ಲ ಅಲ್ಪ ಇರುತ್ತೆ ಗಾಡಿ ಪೂರ ಪಿದಾಡ್ನಿ ಪೂರ ಅಲ್ಪ ಇರುತ್ತೆ ಒಕ್ಕೊಟ್ಟಿರುತ್ತೆ ಇರ್ನ ಅಲ್ಪ ಲೊಕೇಶನ್ ಬಲ್ಲೆ ಎನ್ನ ಕೂತಾರು ಓ ಇರೇಗ ಭಾರಿ ಅಡ್ಡನ್ನ ತಪ್ಪೋಗ ಅವನು ಅಂಚನೆ ಗಾಡಿ ಲಾಟೆ ಮುಟ್ಟೆ ಪುಣ್ಣ ಬೊಕ್ಕ ಹೆಂಗ ಫೀಮೇಲ್ ಹೆಂಗಂటే 4 ಜನ ಉಳ್ಳರು ಅಕ್ಲೇನು ಡ್ರಾಪ್ ಫೆಸಿಲಿಟಿ ಪುಣ್ಣ ಪಂಡ ಫಸ್ಟ್ ಹೆಂಗ್ಲು ಫೀಮೇಲ್ ಇಲ್ಲ ಡ್ರಾಪ್ ಮಲ್ತದೆ ಬಾಕಿ ದಗ್ಲು ಪುರ ಒಂಜೆ ಮಲ್ಲ ಗಾಡಿ ಹೆಂಗಿಲ್ಲ ಅಂಚ ಓಕೆ ಏನಿದೆ ಗುಂಡತ್ತೆ ಬಯ್ಯ ಕಾಲ್ ಒಂಜಿ ಅರ್ಧ ಗಂಟೆ ಕಾಲ್ ಬಾಟಿ ಅನ್ಕೋತಾಂಡೆ ಪನಂದಿರಿಗೆ ಓಕೆ ಪಂಡಲತ್ತದೆ ಅಂದ ಆಕ್ಲೆ ಒಂಜಿ ಕಾಲ್ ಮಂತ ಬುಕ್ಕ ಒಂಜಿ ಪಂಡ ಹೆಂಗ್ಲ ಒಂಜಿ ಮೂವಿಲ ಉಂಟು ನೆಕ್ಸ್ಟ್ ಮಂತ್ ಐಕಲ ಬೋಂಡ ಇರು ಒಂದು ಮನ್ಪೊಲಿ ಜಾಯ್ನ್ ಆವ್ಲಿ ಹೈ ಬಜೆಟ್ ಮೂವಿ ಉಂಡು ಇದು ಡ್ರಾಮಾ ಎಂಚ ಸಾಮಾಜಿಕನ ಪೌರಾಣಿಕರ ಎಂಚ ಡ್ರಾಮಾವು ಫಸ್ಟಿಗೆ ಶುರು ಆದ ಲಾಸ್ಟಿಗೆ ಮುಗಿಪುಣೆ ಹಬ್ಬ ಸಾರ್ಥಕ ಅಂಡಿ ದೊಂಡ ಹೆಂಗುನದ ದೊಂಡ ಬೇನ ಅಂದ್ರೆ ಐಕ್ ಲಾಸ್ಟ್ ಗಾಡಿ ಕುಂತೇನೆ ಸಚಿನ್ ಸಚಿನ ಆಂಟಿ ಏರಿ ಸಚಿನ ಆಂಟಿ ಏರಿ ಪೈನಿ ಹಬ್ಬ ಅವು ಮಾತ ನನ್ನ ಪೂರ ಅಂಚನೆ ಉಂಟು ಅವು ಗೊತ್ತುಂಡು ಸುಮಾರು ಜನ ಕಾಣ ಅಂಚನೆ ಯೋಚನೆ ಉಂಟು ದುಂಡು ಪುಣೆ ಅವಲ್ ಬಾ ಟೊಯ್ ಟೊಯ್ ನಾನು ಏನಾಯ್ತು ಕ್ಯಾಲ್ಕುಲೇಟರ್ ಲೆಕ್ಕ ಅಂತಾರ 4,000 ಗುಣಿಸು 4 ಜೀವಿತ ಏನೇ ಫ್ರಾಂಕ್ ಅನ್ಪ್ಲೇಂದು ಕಮೆಂಟ್ ಬರೋನುಂಡಿಯೇ ಆಯ್ತು ಯಾನ್ ಕಾಲ್ ಅಂತ ಇರ್ಗೆ ಯಾರಂಟಿ ಗೊತ್ತಾಗೊಂಡು ಆಯ್ಕೆ ಮಂಜೇಶ್ವರವನ್ನೇ ಐಕೊಂಚ ಗೊತ್ತಾನದ ಸ್ವಲ್ಪ ಅದು ಬೊಕ ಡ್ರಾಮಾ ಎಂಚಪ್ಪ ನಾ ಬುಗಿಂಜ ಡ್ರಾಮಾ ಎಂಚಪ್ಪ ನಾವು ಅವಿ ಧನ್ಯವಾದಗಳು ನಮ್ಮ ಕರೆಗೆ ಮಂಗೆ ಆದದಕ್ಕೆ ಅಯ್ಯೋ ದೇವ ಜೀವಿತ ಅಂತೂ ಮಂಗ್ಯಾರು ಫೈನಲ್ ಇತ್ತೆ ಜೀವಿತ ಮಂಗ್ಯಾರು ಯಾನ್ ಕಾಲ್ ಅಂತೂ ಖಂಡಿತ ಮಂಗ್ಯ ಆತ ಇರು ಈ ಜನ ಮಂಜೇಶ್ವರನ್ನು ಪಂಡದು ಪಾಸಾಂಡು ಶಶಿ ಅನ್ನ ಪಂಡದು ತೂದು ಪರ್ನಿಕ್ಲೆ ವೀಡಿಯೋಸ್ ಮಾತ ಸೊ ಅರೆಗ್ ಕಾಲ್ ಮಂತಂದುಲ್ಲ ಆರ್ ಪ್ರ್ಯಾಂಕ್ ಆಪುಜೇರು ಬಟ್ ನೀ ಪ್ರ್ಯಾಂಕ್ ಆಪೆರ ಇಜ್ಜ ಪಂಡದು ಜಸ್ಟ್ ತೂಕ ಬೇನೆ ಕಾಲ್ಡ್ ಪಾತಿರ್ನು ಸೊ ನಾಟಕದ ವಿಷಯ ನೀ ಫುಲ್ ಓಕೆನಾ ಹಲೋ ಸತೀಶ್ ಅತೆ ನಮ್ಮ ಮಿತ್ತೂರು ಎಂಕ್ಲ ಇಂಚಾಪುಂಡು ಒಂಡೆ ಮಂಜೇಶ್ವರ ಸೈಡ್ ಆಪುಂಡು ಎಂಕ್ಲ ನಾಟಕದ ಒಂದು ಟೀಮ್ ಅಂತಂದುಳ್ಳ ಶಶಿ ಇರೆಗ್ ಬರುಳೆ ಪಂಡ ಎಂಕ್ ಏರು ನೆಲ್ಲಿ ಆಡಿದಾರು ಏನೋ ನಂಬರ್ ಕೊರಿಯರು ನೆಲ್ಲಿ ಆಡಿದಾರು ಇರುವ ಒಂಜಿ ಟೀಮ್ ಇತ್ತಾರೆ ಪಂಡದೊಂಜಿ ನಂಬರ್ ಕೊರಿಯರು ವೈಟ್ ಉಳ್ಳಾರು ಪಂಡ ಒಲ್ತವು ಅವ ಪುತ್ತಿರದಾನೆ ಎಂಕಂಡ ಒಂಚೂರು ಬರಿಯರ ಬರ ಕಷ್ಟ ನಾಟಕ ಬುಡ್ಡ ಎಂಕ ಬೇಲೆ ಬರ ಓಲ್ ಇತ್ತಂದ್ರೆ ಇಪ್ಪು ಪ್ರಾಕ್ಟೀಸ್ ಬರ ಭಯಂಕರ ಭಂಗ ಏನ್ ಪೂರ್ತಿ ಬೇಕ ಇಂದಿತ್ತ ಎಂಕ್ಲ ಊರ್ದ ಅಲ್ಪನೆ ಅಗಲ ಬದಲದಿತ್ತು ಒಂಜಿ ಅರ್ಜೆಂಟ್ ಎತ್ತಿದ್ದೀರಿ ತೈಟಿ ಪೋಪೆ ಪಂಡ ಇರು ಪೇಮೆಂಟ್ ಪೂರ ಎಂಚ ಒಂದೊಂದೈಟ್ ಪೇಮೆಂಟ್ ಪೂರ ಪೇಮೆಂಟ್ ಇತ್ತೆ ಆತಜಿ ಪಂಡ ಇರ ಐಟೆ ಸಟ್ಟಾದುಳ್ಳ ರಾತ್ ಇಂದು ತಿಕ್ಕೊಂದುಂಡ ಶೋಸ್ ಪೂರ ಶೋ ಇತ್ತು ಚೌತಿ ಬರ ಬುಕ್ ಆಗ್ತದೆ ಒಂದೇ ಈರಪ್ಪಗ ಐಟೆ ಸೆಟ್ ಆತಾರ ಪನ್ಪಿನ ಇಟ್ಲ ಉಂಟುಜಿ ನನ್ನ ಎಂಕ ಮಂಗ ಬೇಲೆ ಮಾತ್ರ ನಾನು ಬೇತೊಂಚಿ ಪೋಪ್ನಟಿಲ್ಲ ಪಂಡ ದೂರ ಪಿದೆ ಇವ್ರಿಗೆ ಬಂದುಳ್ಳಾರೆ ಇದೇವ್ರಿಗೆ ನತ್ತು ಹಾಂ ಎನ್ನ ಸ್ವಂತ ಮನ್ಪುನ ಬೇಲೆ 15 ವರ್ಷ ಮಂತದ ವೇಸ್ಟ್ ಆಗ್ತದೆ ಇತ್ತೆ ಬೇಲೆ ಇಜ್ಜಿ ಡಿಸೈನ್ ಬೇಲೆ ಅಂತಂದ್ರೆ ಮರತ್ತಪುರ ಅದು ಇತ್ತು ನನ್ನ ಬೇತ ಬೇಲೆ ಅದು ಎಂತ ಓಲಿ ಇಪ್ಪುಣದ ಆಯ್ತು ಹಣೆ ಬರ್ಪೆ ಅಂದ್ ಒಂದೆರಡು ನಾವು ಬರೋಡೆ ಬರ್ಪಂದ್ ಪಂಡ ಎಂಕ್ಲಿಂತ ಪ್ರೆಸೆಂಟ್ಲಿ ವಾರಡ್ 4 ಶೋ ಬುಕ್ ಅವನುಂಡು
ಪಂಡ ಫ್ಯೂಚರ್ ಇತ್ತೆ ಇರುತ್ತೆ. ಫಾರ್ ಎಕ್ಸಾಂಪಲ್ ನಮ್ಮ ಇನ್ನು ಜುಲೈ ತಿಂಗಳತಿ ಅಂದ್ ಆಗಸ್ಟ್ ಸೆಪ್ಟೆಂಬರ್ ಅಕ್ಟೋಬರ್ ಪೂರ ಅಕ್ಟೋಬರ್ ಮುಟ್ಟ ಇರಗಿತ್ತೆ ವಾರಡ್ 4 ಶೋ ಆಲ್ರೆಡಿ ಬುಕ್ ಆತನು ಹಾ ಅಂಚಾದಿಪ್ಪುನಾಗ ದಯಪಂಡ ಇರೇಗೊಂದು ತೆಂಗ್ಲಟ್ ಆರ್ಟಿಸ್ಟ್ ಕಮ್ಮಿ ಇಲ್ಲರು ಹಾ ಎಂಕ್ ಮಾತ್ರ ಪೇಮೆಂಟ್ ಎಡ್ಡೆ ಕೊರೊಂದುಲ್ಲ ಅಂಚಾದ ಜನ ಸೆಟ್ ಮಂದೊಂದುಲ್ಲ ಅಂಚ ಸೆಲೆಕ್ಟೆಡ್ ಒಂಜೊಂಜಿ ಊರುಡ್ದು ಮಂತೊಂದುಲ್ಲ ಮಾತ್ರ ಇರೆಗ್ ಪನ್ಪುನಂಡ ಶೋ ಪೂರ ಇಂಚಿಗೆ ಉಂಡು ಪಂಡ ನಮ್ಮ ಪುತ್ತೂರು ಬೊಕ್ಕ ಒಡೆ ಉಪ್ಪಿನಂಗಡಿ ಆ ಸೈಡ್ಗೆ ಉಂಡು ಹೈಯೆಸ್ಟ್ ಹಾ ಪಂಡ ಇರೆಗ್ ಪನ್ಪಿನಂಡ ಒಂಜಿ ಮೂಜಿ ಟೀಮ್ ಉಲ್ಪ ಸತ್ಯಶ್ರೀ ಪಂಡದು ನಮ್ಮ ಮಂಜೇಶ್ವರ ಪಂಡು ಹೊಸತ್ತು ಪಂಡ ಪ್ರಬುದ್ಧ ಕಲಾವಿದರು ಉಳ್ಳೆ ರೈಟ್ ಎಂಗ್ಲು ಫೈನಲ್ ಯಾನು ಏರಿಂದೆ ಪನ್ಪೆ ಇಂಜ ಪಂಡ ಇಟ್ಟು ಸಾಧಾರಣ ಒಂಜಿ 100 ಶೋಡು ಪೂರ ಆಲ್ಮೋಸ್ಟ್ ಪುತ್ತೂರು ಉಪ್ಪಿನಂಗಡಿಡೆ ಉಂಡು. ಸೊ ಎಂಕ್ಲು ಪೇಮೆಂಟ್ ಪರ್ ಡೇ 3000 ಲೆಕ್ಕ ಕೊರೊಂದುಲ್ಲ ಮಾತೆರೆಗ್ಲ ಐಟ್ ಎಂಕ್ಲು ಹೊಸ ಕಲಾವಿದೆ ಬೊಕ್ಕ ಅಂಚ ಕಲಾವಿದೆ ಅವು ಪುರ ದಾಲೆಜ್ಜಿ. ಸೊ ಎಂಕ್ಲು ಪಂಡ ಎತ್ತ ಪೂರ ತೆರಿನ ಪ್ರಕಾರ ಎಂಕ್ಲು ಪ್ರತಿ ವರಿಯಾಗ್ಲ ಸೇಮ್ ಪಂಡ 3000 ಲೆಕ್ಕನೇ ಕೊರೊಂದುಲ್ಲ. ಈರ ಲೆಕ್ಕ ಪಾಡ್ಲೆ ವಾರಡ್ ಒಂಜಿ 3 ಶೋ ಇತ್ತು 4 ಶೋ ಕಂಟಿನ್ಯೂ ಇತ್ತಂಡ ಎಲ್ಲ ಎಡ್ಡೆ ಉಂಡಾಯ್ತು ಇಂಚಾದ ಆರ್ಟಿಸ್ಟ್ಗಳು ಎತ್ಲ ಉಳ್ಳೇರು ಅಣ್ಣ ಎಂಕ್ಲು ಇರ್ನೇನೊಂದು ಸಪ್ರೇಟ್ ಆದ ಎಂಕ್ಲ ತುಂಬ ವೀಡಿಯೋಸ್ ಪೂರ ತೂವೊಂದಿತ್ತು ಎಂಕ್ಲು ದುಂಬುರು ಲಾಕ್ಡೌನ್ ಟೈಮ್ ಇರ್ದು ಅಂಚ ಓ ಮದಿಮೆ ಆತ ಜೀರಿಗ್ ಅವತ್ತಂದೈತೆ ನನದುಲೆ ನನ್ನ ಒಂಜಿ 2 ತಿಂಗಳು ಬುಕ್ಕಿಂಗ್ ಬಿಸಿ ಆಪೆ ಕಾಕಜಿ ಅವು ಬುಕ್ ಇಲ್ಲಲು ಅನ್ನೆ ಮೆಗ್ಗಿರ ಜನ ಉಳ್ಳೇರು ಅಗ್ಲೆ ಕಾರ್ಲ ಬೇನೆ ಯಾನೆ ಪೂರ ಜವಾಬ್ದಾರಿ ತನದು ಅಂದ ಅಂಚ ಮಾತೊಂದು ಪ್ರಾಬ್ಲಮ್ ಅವ ಯಾನ್ ದಾಯ ಬಂದ್ಬಿಡುತ್ತದೆ ಅವ್ರೊಂದಾರ ಒಂದದು ಬುಕ್ಕ ಏರಿಯಾಗಲ ನಮ್ಮ ಇರ್ದು ಪ್ರಾಬ್ಲಮ್ ಆಗಿರ್ತದೆ ಹಾಂ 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 ಐಕೊಡೋದು ಅಪ್ಪಂಡ ಒಂಜಿ ಐಡಿಯಾ ಮಲ್ಪ್ಲೇರು ಇನ್ನೊಂಜಿ ಬಿಗ್ ಬಜೆಟ್ ಮೂವಿಲ ಒಂಜಿ ನೆಕ್ಸ್ಟ್ ಮಂತ್ ಸ್ಟಾರ್ಟ್ ಆಪುಡು ನಿಜವಾದ ಪಂಡ ಅವು ತುಳುಟು ಮನ್ಪುಗಂದಿತ್ತೆ ಅವು ಕನ್ನಡಡ್. ಸೊ ಪೂರ ಮಲ್ಲ ಮಲ್ಲ ಆ್ಯಕ್ಟರ್ ನಕ್ಲೆ ಇಪ್ಪುನು ಇರೇ ನಾಟಕ ಬರ್ರೆ ಆಪುಜಿ ಪಣ್ಣೆಗೆ ಇರಗೆ ಅನ್ನೊಂಜಿ ಬಂಡ ಚಾನ್ಸ್ ಕೊರ್ಪೆ ಶೂಟಿಂಗ್ ಒಂಜಿ ಇರೇಗ ಇರ ಮೈನ್ ರೋಲ್ ಬರ್ಪಾರು ಎನ್ನ ಲೆಕ್ಕೋಡು ಯಾನ್ ಪಾತೆರವೆ ಒಂಜಿ 30 ದಿನತ್ತ ಇರೇಗ ಮನ್ಪೊಲ್ಯ ಅವು ನೆಕ್ಸ್ಟ್ ಮಂತ್ ಎಂಕ್ಲು ಸುಮಾರು ಮಣಿದುಲ್ಲ ಲಾಸ್ಟ್ ನೆಕ್ಸ್ಟ್ ಮಂತ್ ಲಾಸ್ಟ್ ಹಿಡ್ದು ಇರಗ ಪಂಡವು ಏತ್ ನೈಟ್ ಶೂಟ್ ಇಪ್ಪುಂಡು ಇರಗ ಪಗೇಲ್ಡ್ ದಾಲೆಜ್ ಇರಗ ಇರು ದಿನಟ್ಟು ಎತ್ತು ಪನ್ನೊಂದುಲ್ಲ ರೀತೆ ಪೇಮೆಂಟ್ ಬೊಕ್ಕ ಇರಗ ಮೈನ್ ರೋಲ್ ಇತ್ತೆ ಎಂಕ್ಲೆಟ್ ಇತ್ತೆ ಮೈನ್ ರೋಲ್ ಇದೆ ಕೊರಪಿನಂಡ ದಿನಟ್ಟು 80,000 ಲೆಕ್ಕಲ ಕೊರುಳಿ ದಿನಟ್ಟು 80,000 ಲೆಕ್ಕ ಕೊರುಳಿ ನೈಟ್ ಮಾತ್ರ ಇರೆಗ್ 9 ಗಂಟೆ ಇರೋದು ಕಾಂಡೆ ಮುಟ್ಟಲ ಇಪ್ಪುಂಡು ದಿನಟ್ಟು 80,000 ಲೆಕ್ಕ ಬೋಂಡ ಕೊರುಳಿ ದಯಪಂಡ ಯಾರು ಇರಿಗೆ ನಾಟಕ ಬರ್ರೆ ಆಪುಜಿ ಪಣ್ಣಕ್ಕೆ ಯಾನಿರೋ ಒಂಜಿ ಪನ್ಪಿನಿ ಫೀಚರ್ಡ್ ಬೋಂಡ ತುಲಿ ನಾಟಕ ಗಿರಣ ಎಂಕ್ಲದು ಮನ್ಪ ಇದಕ್ಕೆ ಮದಿಮೆ ಆತಜಿ ಊರಿಡಿ ಓಂಗುವ ಮಾರ ನಿಕ್ ಮದ್ನಾರ ಸನ್ನೆ ನಿಕ್ ಸಾಯ್ತು ಬದ್ನ ಹಬ್ಬ ಇದೇಂಜಿ ಮಂಗೆ ಅಂತ ಮಾರ ಹೆಂಗಿತ್ತ ಸಣ್ಣ ಒಂದು ತಂಪೈಲೆ ಕಾದು ನೋಡಿ ಅಂತ ಹಬ್ಬ ಗೊತ್ತಾಯ್ತ ಮಾರ ಶಾ ಭಯಂಕರ ಮಾರ ಇಲ್ಲಲ್ಲ ಜಿನ ಇಲ್ಲಲು ನಾಳೆ ಮೇಘಲ ಕೊಡ ಅಂದ ಹಲೋ ಅಪ್ಪ ನಾಟಕ ಬರ್ರೆ ಆಪಜದ ಈಗ ಬೇತೆ ಜನ ತೂಪೆ ನಾಟಕ ಜನ ಬೂಡು ಪಿಕ್ಚರ್ಗಳ ಹಬ್ಬ ಇನ್ನೇ ಒಂದು ಮಂಗೆ ಯಾರ ತಮಾರ ಶಾ ಯಾರು ಸತ್ಯ ಫಸ್ಟೇ ಮಂಡೆ ಅಲ್ಲ ಇನ್ನು ಈ ಜನ ಮಂಗೆ ಯಾರ ಚಾನ್ಸ್ ಇಜ್ಜಿ ಅವ್ ನೆನಪ ನೋಡತಿ
ಸಿಟ್ ಔಟ್ ಅಂಚವೆಲ್ಲ ಮಾಡ್ತಾರೆ ಅವು ಎಂಕ್ ಜೇಟ್ ಆಲೋಚನೆ ಹೋಯ್ತು ಏನು ಹೊಕ್ಕ ವಿಡಿಯೋ ಕಾಲ್ಗೆ ಆತದ ಅವು ಗೊತ್ತಾನ ಎಷ್ಟೇ ಆತುಲ್ಲಿ ನಂದ ಹಾಡು ಅಪ್ಪ ನೆಕ್ಕ ಬರಲ್ಲ ಪಿಕ್ಚರ್ಗೆ ಬರಲ್ಲ ನಾಟಕ ಆಯ್ತಿನಲ್ಲ ಹಾಂ ಸರಿ ಅಪ್ಪ ಅಣ್ಣ ಓಕೆ ನಮ್ಮ ಕರೆಗೆ ಸ್ವೀಕರಿಸಲಿಕ್ಕೆ ಧನ್ಯವಾದಗಳು ಇಂದು ಕಾಸಾಗಿ ಪಾಡು కదా ಎಸ್ ಇನ್ನಿತ ವೀಡಿಯೋ ನೀಟಿಗೆ ಎಂಡ್ ಮಂತಂದುಲ್ಲ ಸೊ ನಾನು ಏರಿಗೆ ಪ್ರ್ಯಾಂಕ್ ಮನ್ಪೊಡು ಪಂದ ನಿಕ್ಲೆ ಕಮೆಂಟ್ ಪಾಡ್ಲಿ ಇಂಬಿಯನಂತೂ ಪ್ರ್ಯಾಂಕ್ ಮನ್ಪೇರ ಆಯ್ಜಿ ಇಂಕ ಫಸ್ಟಿಗೆ ಪ್ರ್ಯಾಂಕ್ ಮನ್ಪೇರ ಇಂಬಿಯ ಕಾಲ್ ಮಂತಿತ್ತೆ ಆಯ್ಜಿ ಮಂಜಪ್ಪನ ಅಪ್ಪ ಅಂತ ಮಂಜಪ್ಪನ ಅಪ್ಪ ತಿಂಜಿ ನಾನು ಹೊನ್ನಪ್ಪ ಅಂದೆ ಅಪ್ಪಪ್ಪನ ಹೋದರ್ ಒಂಡೆ ಸೊ ಆಯ್ಜಿ ಸೊ ಇನ್ನಿತ ವ್ಲಾಗ್ ನೀಟಿಗೆ ಎಂಡ್ ಮಂತಂದುಲ್ಲ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಸಚಿನ್ ಮಾನಿ ಕಾಪಿ ಕಾರ್ಡ್ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ರ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮನ್ಪ್ಲೆ ಪನ್ನೊಂದು ಇನ್ನಿತ ವ್ಲಾಗ್ ನೀಡಿಗೆ ಎಂಡ್ ಮಂತಂದಲ್ಲ ಟಾಟಾ ಬಾಯ್ ಟೇಕ್ ಲೈಕ್ ಬಾಯ್ ಅರ್ಪಿಸುವ ವಿವೆಲ್